Welcome back to my YouTube channel. ಏನಿಗ್ತಾ ಇದ್ದೀರಕ್ಕೆ ಒಂದಲ್ಲ ಬಣ್ಣ ಅಂಗಡಿ ಮುಟ್ಟ ಚೂರು ಸಾಮಾನು ಅವಳು ಅದಕ್ಕೋಸ್ಕರ ಅಮ್ಮ ಇಚ್ಚಿರು ಅಂಚ ಯಾಂಪು ಒಂದಿಲ್ಲ ಇಲ್ಲಿ ಅಂಚ ಓಕೆ ದಾಲ ಇಚ್ಚಿ ಹೆಂಗೆ ಆಗ್ತದಲ್ಲ ಗೊತ್ತಿದ್ದು ವಿಷಯ ಪೂರ ಅಮ್ಮ ಇತ್ತೇರು ನಾರ್ಪಾನ ಒಂದು ಇಪ್ಪರು ಎನಚ್ ದಾದ ಪನ್ಪುಣ ಹೆಂಗೆ ಗೊತ್ತಾವಂದಿಚ್ಚಿ ಸರಿ ಏನು ಅಂಗಡಿ ಹೋದ್ರು ಒಕ್ಕ ರಿಟರ್ನ್ ಬಂದಾಗ ದಾದ ಪನ್ಪೆ ಬಾಯ್ ಏರ್ ಪೂರ ಇದು ಈಗ ತೊಂದಿಲ್ಲಾರ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಇಂಕ್ಲ ವೀಡಿಯೋನು ಫುಲ್ ಮುಟ್ಟ ತೋಲೆ ಏರ್ ಹೊಸದಾದ ಚಾನಲ್ ತೊಂದಿಲ್ಲಾರ ಒಂದು ಸಬ್ಸ್ಕ್ರೈಬ್ ಮನ್ಪಲೆ ಪಿರಂಜಿ ಬೆಲ್ ಹಾಕೊಂಡು ಒತ್ತಲೆ ಅಂಚ ಒಕ್ಕ ಮಾತೇನು ಸೋಲಾರು ಈಗ ದಾದ ಪನ್ನೋಡು ಗೊತ್ತಾಗ್ತಿಚ್ಚಿ ಹೆಂಪು ಒಂದಿಲ್ಲ ಇದ್ದೆ ಆ ಲೊಕೇಶನ್ ಬೇತೆ ಇಂದು ರೋಡ್ ಬೇತೆ ಸ್ಟಾರ್ ನಾನು ದಿಕ್ಕಿಂದು ಸಾಪ ಒಂದಿಲ್ಲ ಬೆಳೆ ಪೋಯ್ ಮಸ್ತ್ ಲಾಂಗ್ ಗಾಯ್ಸ್ ಮುಲ್ಪ ಅಂಗಡಿ ಪಾರೆ ಅಂಚ ಲೇಟ್ ಆಗ್ತದೆ ಬಚ್ಚು ನಿಂಗೆ ಪೋರೆ ಅದಕ್ಕೆ ಬೋಡ ಮುಂಚ ಹೋಗ್ಬೋದು ಮಳೆ ಪೋಯ್ ಯಾನ ಅಂಗಡಿ ಪೂರ ಪರ್ಚೇಸಿಂಗ್ ಮಾಡಿ ಬರ್ತೇ ಏನು ಶಾಪಿಂಗ್ ಪೂರ ಆಂಡು ನಾನು ಬತ್ತೆ ಹಿಂಗೆ ಬಚ್ಚಿನ ನಮ್ಮ ಜನ ಹಿಂಗೆ ಬೋರಿಂಗ್ ಅವನು ಗಾಯ್ಸ್ ಹಿಂಗೆ ಯಾವ ಒಟ್ಟಿಗೆ ಪೋಯಿನಿ ಸತ್ಯ ಬೋರ್ ಆಂಡು ಅಷ್ಟು ಬೋರು ಕೂಚುನೆ ಅಲ್ಲ ಅಮ್ಮ ಬತ್ತೀರು ತುಳಿ எனக்கு எதிர்க்கு வச்சினி சார் ஓலருக்கு ಏನೊಂದು இல்லை ಹಿಂಗೆ ಬಚ್ಚುದು ಫಸ್ಟ್ ಹಾಂ ಹಿಂಗೆ ಬಚ್ಚಿಂದು ಮಂಟಿ ತೊನ್ನೆ ತುಳ್ಳೆ ಗಾಯ ತೊನೆ ನಿಜರಗೇನು ತುಳ್ಳೆ ಹಾಂ ಅಂಚಿನ ನಾಲ್ಕು ಮಾಮೂಲಿ ಗಾಯ್ಸ್ ಇಲ್ಲಿ ಬರ್ತೀನಿ ಇಂಕ ಬ್ಲ್ಯಾಕ್ ತೋಜಿ ಆ ನೀರಲ್ಲಿ ದಾಲ್ ತೋಜಿ ಮೈ ಯೂಟ್ಯೂಬ್ ಚಾನಲ್ ಗಾಯ್ಸ್ ತುಲೆ ನಮ್ಮ ಇನ್ನುಳ್ಳೆ ಎಂಕೂರು ಆಪುಜೀನಿ ಗೈಸ್ ಆಲ್ಮರ ಲಾಗ್ ಬಂತಲ್ಲ ಬಟ್ ಏನು ಪಾಠ ಮರ ತಗೊಂಡು ಸಂಡೆ ಟುಡೇ ಎಸ್ಟರ್ಡೇ ಕೋಡೆ ದದ ಗೊತ್ತುಂಡೆ ಅಲ್ಲಿ ಲಾಗಿ ಒಂದು ಯಾನು ಇಜ್ಜನೆ ಯಾನು ಚೂರು ಬಿಸಿ ಬಂಡ ಯಾನು ಚೂರು ಪಿದೆ ಬೋದಿತ್ತೇನು ಅಂಚದ ಅಲ್ಲಾಗ ಬಂತನ ಎಂಚು ನಿಗಟು ತೆಲಿಪಾರು ಬೊಕ ಎಂಕುಲುತ್ತ ದೂರ ಪಿದಣ್ಣಿ ಪಂಡ ಅಂಗಡಿ ಸೈಡ್ ಪಿದಣ್ಣಿ ಎಂಕ್ಲೆಗ್ ಫಂಕ್ಷನ್ ಅತ್ತು ಸಾರಿ ಇಲ್ಲಡು ಮಸ್ತ್ ಸೇಮದಡ್ಡೆ ಒರಿದುಂಡು ಪಂಡ ಕಾಂಡ ಚಾಗ ಸೇಮದಡ್ಡೆ ಬಂತಿತ್ತೇನು ಅವೇ ತಿರಿಯರೆ ಬಚ್ಚಿಂಡು ಅಂಚದ ಒರಿದುಂಡು ಐಕ ಕಚ್ಪುದ ಹಾಲೆಚ್ಚು ಅಂಚ ಚೂರು ಅಮ್ಮ ಪಂಡಿರು ಕೋರಿಕನಲ್ಲ ಅಂದು ಎಂಕ್ಲಡು ಮೂಜಿ ಫ್ರಿಜ್ ಇತ್ತು ಏನು ವಿಷಯ ಬಂದ್ಬಿಡಿಗ್ಲೆಗ ಸಸ್ಪೆನ್ಸ್ ಅದು ಎಂಕ್ಲಡು ಮೂಜಿ ಫ್ರಿಜ್ ಇತ್ತು ಮೂಜಿ ಫ್ರಿಜ್ ಇಡು ರೆಡ್ ಫ್ರಿಜ್ ಒರಿಪಯ್ಯ ಸಾರಿ ರೆಡ್ ಫ್ರಿಜ್ಜಿನ ಕೊರಿಯ ಗುಜಿರಿಗೆ ಒಂಜಿ ಫ್ರಿಜ್ ಉಂಡು ಅವು ರನ್ನಿಂಗ್ ಉಂಡು ಬೊಕ್ಕೊಂಜಲ ರನ್ನಿಂಗ್ ಇತ್ತುಂಡು ಅವು ದಾತಾತೀನಿ ಪಂಡಂದಾಂಡ ಎಲ್ಲಿ ವೈರ್ ಕಟ್ ಮಂತುಂಡು ವೈರ್ ಕಟ್ ಮಂತ ಇದಕ್ಕೆ ಅವು ಸಮಸ್ಯೆ ಸ್ಟಾರ್ಟ್ ಆಗ್ಬಿಡೋದು ಅವು ಶಾಕ್ ಆಗ್ಯಾರ ಸ್ಪೋಡಿಗೆನು ಆಯ್ಕೆ ಎಂಕುಲ ಇಟ್ಟು ಕೆಲವು ಬಾಜನ ಬರ್ತೀವಿ ಅಂತ ಎಂಚ ಎಕ್ಸ್ಟ್ರಾ ಬಾಜನ ಅಂಚ ಬೊಕ ಅವು ಬೊಕ ಎಂಕ್ಲೆಗೆ ನನ್ನತ್ತೆ ಅವು ಗೋಡ್ರೆದಲ್ಪ ಪೂರ ಜಾಗಿ ಯಾವ್ಜಿ ಬೊಕ್ಕೊಂಜಿ ರೂಮ್ ಅಲ್ಪ ಗ್ರೈಂಡರ್ದಲ್ಪದ ಅಂಚ ಇಟ್ಟು ಮಾರಿ ರಡ್ಡೆಲ್ನ ಅಂಚ ತೈತ ಕಾಸು ತಿಕ್ಕಣತೆ ಆಯ್ತು ಕೋರಿ ಕಣಕ್ಕ ಅಂತ ಬಂಡದು ಕಚ್ಪುದ ಅಲಜ್ಜಿ ಸಮಸ್ಯೆ ಅವು ಎಂಕಲ ಅಂಚಾದ ಹೆಂಗೆ ರಜ್ಜೆಲ್ಲ ಪೋಯಿಂದೆ ಮುತ್ತುಲೆ ಪೈಪು ಪೂರ ತುಳು ಎಂಕಲು ಪೋಪುನ ಸಾದಿಡು ತುಳು ಎಂಕಲು ಪೋಪುಡು ರಾಶಿ ಪೈಪು ತುಳು ಏತು ರಾಶಿ ತುಲೆ ರಾಶಿ ರಾಶಿ ಪಿರೌಡ್ಲ ಅಮ್ಮನ ಪಿರೌಡ್ಲ ಮಸ್ತುಂಡು ಅಲ್ಲಿ ಅವಳು ಪಿರೌಡ್ ಫುಲ್ ಉಂಡು ಕಾಯ್ಶ್ಯಾಮ್ ಪಂಡತ್ತೆ ಅಮ್ಮ ಇತ್ತನ ಬೋರಿಂಗ್ ಆಪುಜಿನಿ ಅಮ್ಮ ಲಾಗ್ ಬಂದಪ್ಪ ಬಟ್ ಏನು ದಾದ ಪಂಪುಣಿಂದು ಈಗ ಗೊತ್ತಾಯ್ತು ತುಲೆ ಕಾನ್ಫ್ಯೂಸ್ ಇತ್ತೆ ಗಾಯ್ಸ್ ಎಂಗ್ಳು ಕಣಕ್ಕೆ ಪೋಪ ಪಂಪತ್ತೆ ತುಲೆ ಈತೆ ಕಣಕ್ಕೆ ಒಂದು ಪೂರ ಈಗಲು ಮರ ಕಡ್ಪುಣಿ ನನ್ನ ಒಂಜಿ ಎತ್ತು ಸುಮಾರು ಉಂಡಲೆ ಆ ಉದ್ದ ಬೊಕೆಂಜಿ ಹೊತ್ತುಂಡೆ ಮುಗಲ್ ಪಾಡ್ದಂಡು ತುಲೆಗೆ ಕತ್ತಲೆ ಮುಗಲ್ ಪಾಡ್ದಂಡು ಹೋ ಸೈಡು ಹಾಂ ಅಲ್ಲೇ ತುಲೆ ಮುಗಲ್ ಒಂಥರ ಬ್ಲ್ಯಾಕ್ ಅಂಚಾದ ಎನರ್ಜಿ ಹಾ ಮಿಂಚು ಗೈಸು ಬೋಡಿಗೆ ಓಪನ್ ಮಿಂಚು ಅವು ಮಿಂಚಿನ ಬೆಳಕು ಮಿಂಚು ಸಾರಿ ಕನ್ನಡ ಮಿಕ್ಸ್ ತುಳು ಅಂಚ ಅದು ಅಂದೆ ತುಲೆ
ಮೂಲ್ಪುರ ಈ ರೂಟ್ ಪಾಡ್ದ ಅಂಟು ನಾನು ಎಂಕ್ಲು ಇರೋದಲ್ವ ಕಾಂಕ್ರೀಟ್ ರೋಡು ಅಂಚಾದ ಅವೇ ನಾನು ಗರ್ಪೆರೆ ಅವು ಇಂಚಿನ ಬರ್ಪುಡಿಗೆ ನಾವು ಮಿಷಿನ್ ತಲೆಕ ಅವೇ ತಾವು ಮುಳ್ಪಲ್ಲಂದು ಅಂತನ ಒಂದು ಮುರಕಲ್ಲತೆ ಅಂಚಾದ ಇಟ್ಟು ಹಚ್ಚಿಲೊಂದಿಲ್ಲ ಎಂಕ್ಲ ಇಲ್ಲದೆ ಬರೀ ಮುಟ್ಟ ಒಂದು ಇತ್ತೆ ಇಜ್ಜಿ ತೆಗಲು ಹಂಚ್ಕೊಂಡು ಬೇರೆ ಗೈಸ್ ದಾದ ಬಣ್ಣ ನಾನು ಅಂತಿನಿಕ್ಲೆ ಬೋರ್ ತೋಜೊಂದು ದಾಯ ಪಲ್ಲೆಗೆ ಕೊಪ್ಪು ಇಜ್ಜಿ ಇಂದು ಒಂಜಿ ಸಪ್ಟಿಕ ಅದು ನರಕಾಯೆ ಆಚಾರಿ ಕುತ್ತುದುಂಡತೆ ಏತ್ ಪ್ರಾಬ್ಲಮ್ ಅಂತೆ ಪಂಡ ನಿಕ್ಲು ತೂವರು ಇಂದೆ ಝೂಮ್ ಇಂದೆ ಗೈಸ್ ತುಲೆ ಇಂದೆ ಫುಲ್ಲು ಡ್ಯಾಮೇಜ್ ಆದಿತ್ತು ಇತ್ತು ಒಂಚೂರು ಕಮ್ಮಿ ಆಂಡು ಇಂಚಾದಿತ್ತುಂಡು ಫುಲ್ಲು ಏತು ಸಮಸ್ಯೆ ಮಂತೆ ಪಂಡ ಇಂದು ಓಕೆ ಇಂದು ಉಂಡು ಕೊಪ್ಪತ್ತು ಬೇತೆ ಟಿಕ್ ಇದ್ದಿತ್ತೇನು ಇಯರಿಂಗ್ಸ್ ಕೊಪ್ಪುಂಡು ದೆತ್ತಿತ್ತೆ ಅಂದೆ ಪಂಡ ಒಂಜಿಕೆ ಬೇಕು ಪಾಡ್ದು ಒಂಜಿಕೆ ನರಕ ತೋಜುನತೆ ಪಂಡದು ಅಂಚಾದು ಒಂದು ತಿಂಗಳು ಪೋಂದಿಲ್ಲ ಸೂರ್ಯ ತುಲೆ ಸೂರ್ಯ ಅಸ್ತ ಆಗುವ ಸಮಯ ನೋಡಿ ಅಲ್ಲಿ ಸೂರ್ಯ ಅಸ್ತ ಆಗ್ತಾ ಉಂಟು ಎನ್ನ ಕನ್ನಡವಿದ್ದು ತುಳು ಮಿಕ್ಸ್ ಲಾಗ್ ಅಂಚಾದ ಬಕ್ಕದಾದ ಬಣ್ಣದಂಡ ಹೆಂಕ ನಿಕ್ಲ ಇಂಚಿನ ಸಪೋರ್ಟ್ ಉಪ್ಪಡಿ ಎಪ್ಪಗಲ ಹೆಂಕ 418 ಸಬ್ಸ್ಕ್ರೈಬರ್ ಆಯರು ಮಸ್ತ್ ಖುಷಿ ಆವೊಂದುಂಡು ಹೆಮ್ಮೆ ವಿಷಯ ದಯಪಂಡ ಹೊಸದು ಸಬ್ಸ್ಕ್ರೈಬ್ ಹಿಂಗೆ ಮಸ್ತ್ ಜನ ಹೊಸದು ಚಾನಲ್ ತಗೊಂಡು ಸಬ್ಸ್ಕ್ರೈಬ್ ಅಂತೀರು ಯಾರು ನಕ್ಲಿಗೆ ಸಬ್ಸ್ಕ್ರೈಬ್ ಅಂತ ದಯಪಂಡ ನಮಕ್ ಬಂದಾಗ ನಮ್ಮಲ್ಲ ಹೆಲ್ಪ್ ಮಾಡ್ಬಿಟ್ಟು ತಗ್ಲಿಗೆ ಪಂಡದು ಅಕ್ಕಳು ನಮ್ಮಲಕ್ಕನೇ ಯೂಟ್ಯೂಬರ್ ಅದುಳ್ಳೇರು ಅಂಚಾದು ಬೊಕ ಯೂಟ್ಯೂಬರ್ ಪಂಡ ಮಾತಿಗಳ ಮೊಬೈಲ್ ಪತ್ತೊಂದು ಇಂಚ ತೋರಿಸುವ ಅಂಚವರ ಕೆಲವರು ಮನ್ಪುರು ಅಂಚಾದು ಕೆಲವು ಕೆಲವು ಮಾತು ಉಲ್ಲ ಕೆಲವು ಪಾತಿರ್ತಾರೆ ಅಂಚದು ಯಾನು ಮನ್ಪು ಜಂದಿಜ್ಜಿ ಮನ್ಪೇನು ಲಾಗ್ ಮನ್ಪೇನು ಅಣ್ಣ ಹಿಂಗೆ ಫ್ಯಾಮಿಲಿ ನಟುಬ್ರೆ ಲಾಗ್ ಮನ್ಪೇರು ಪೋಪುಜಿ ಕೆಲವು ಫಂಕ್ಷನ್ಗೆ ಮಾತ್ರ ಬೊಕ್ಕೆ ಚೂರಿತೆ ಬ್ಯುಸಿಲ ಒಳ್ಳೆ ಅದು ರೀಸನ್ ಏನಿಗ್ಲಿಗೆ ಒಂತ ಟೈಮ್ ಬಿಡ್ದು ಮನ್ಪೇನು ಇತ್ತೆ ಮನೆಗೆ ಹಾಪುಜಿ ಒಂದು ಸಮಯ ಸಾರಿ 1-2 ವೀಕ್ ಮನ್ಪೇನು ಅದೊಂದು ಕಾರಣ ಅಲ್ಲ ಸೂರ್ಯ ತೋರಿಸ್ಬೋ ಚೂರು ಇಂಚ ತೋರಿಸ್ಬೋದು ತೀಯರ ಗೈಸ್ತುಲೆ ಸೂರ್ಯ ಅಸ್ತ ಆಗುದು ಹೀಗೆ ನೋಡಿ ಅಲ್ಲ ಅವಾಗ ಹೆಂಗೆ ಅಲ್ಲ ಅಲ್ಲ ತೀಯನ ಸೂಪರ್ ತೋಜುನತೆ ಸೂರ್ಯಾಸ್ತದ ಅಂಚ ಕೈಸ್ ಹೆಂಗೆ ಮಿಸ್ ಆನೆ ಕಡೆ ನಾಯಿ ಇತ್ತಂದು ಮಸ್ತ್ ಸೂಪರ್ದ ನಾಯಿ ದಾದ ಗೊತ್ತುಂಡೆ ಅವು ಗಿಡ್ಡ ನಾಯಿ ಬಣ್ಣ ಅವು ಏನು ಜಾತಿ ಉದ್ದ ಜಾತಿ ಮಸ್ತ್ ಕಾಸ್ಟ್ಲಿ ಅವು ನಾಯಿ ಅವು ಹೈತಟ್ಟಿ ಹಲ್ಲು ದುಡ್ಡದ ಹಲ್ಲು ಬರ ಇಂಚ ಉಲ್ಟಗೆ ಅವು ಚುಚ್ಚರ ಗೊತ್ತಿದೆ ಈಗ ಬೊಕ್ಕೊಂಡ್ ಟೈಪ್ ಉಂಟು ಚುಚ್ಚನ ಬುಡ್ಪುಜ ಅವಂಚತ್ತು ಏನಿಕ್ಲು ತೂಕ ಎಲ್ಲ ಕಾಂಡ ಮಿನಿ ಯಾನು ಮುಲ್ಪ ಇಂಚಿ ಮಿನಿ ಬತ್ತನಾಡ ಯಾನಿಕ್ಲೆ ಫೋಟೋಸ್ ತೆಕ್ಕು ಏನು ಅಂಚೆ ಕಡೆ ಸುಮಾರು ಪಾತೆರಿ ಆಯ್ತಾ ಅವು ಮಸ್ತ್ ಶೋಗಾರ ಪತ್ತರ ಬಂಡೇರು ಹಿಂಗೆ ಪತ್ತರ ನಿಂಗೆ ಹೂ ಬಣ್ಣ ಹೆಂಗೆ ಲೋಕ ಹೆಚ್ಚಿ ಯಾಮ್ ಬುಡ್ನಿ ಬಕ್ಕಿಂಚ ಮೆಲ್ಲನಂತೆ ಅಮ್ಮನೆ ನೆರಿಗೆ ಸೂಪರ್ ಅವ್ರು ಅಡ್ಡು ಉಂಡಿಗೆ ಅವಳು ಏನು ಕೇಂಡೆ ಅವು ವೈಟ್ ಕಲರ್ದ ನಮ್ಮ ಮೇಲೆ ಬುಳಿ ಬಿಡತ್ತಾ ಅವು ಕೈ ಹಿಂದು ಒಂಥರ ಡಿಫ್ರೆಂಟ್ ಮಲ್ಲ ಅವ್ರ ಅಡ್ಡು ಉಂಡಿಗೆ ಮಲ್ಲ ರಿಟರ್ನ್ ಬರೋದಿಲ್ಲ ರಿಟರ್ನ್ ಇಲ್ಲಡೆ ಹೋಗೋದಿಲ್ಲ ಅಂದೆ ಕೋರಿತ್ತು ನೀತ್ತು ಲೇಟ್ ಅವು ಎಂಗ್ಲು ಏಪ ಮಾಮೂಲಿ ಒಬ್ಬನ ಅಂಗಡಿ ಬಂದು ಅಂಚಾದು ಎಂಕ್ಲೆಗ್ ಹಡ್ಡಿಗೂ ಕೋರಿ ಬೋಡೈತೆ ಬೊಕದಾದ ಮನ್ಪುಣ ಬಚ್ಚಿದು ಬೋಂಡು ವೆಯ್ಟ್ ಮಂತ್ 5 ಗಂಟೆ ಬೈದ 7 ಗಂಟೆ ಅಲ್ಲಿ ಅಲ್ಲೆಲ್ಲ ಬಸ್ ಬರ್ತದೆ ತುಲೆ ನಿಕ್ಲೆಗ್ ಗಾಯ್ಸ್ ಅಲ್ಲೇ ಅವಳು ಬರೋದುಂಟು ಅಲ್ಲೇ ಸಿಕ್ಕಿನಿ ಅಲ್ಲೇ ಪೋಂಡ ಅವಳು ಪೋಂಡ ಗಾಯ್ಸ್ ಎಂಕ್ಲು ಪೋದು ಕೋರಿ ಪತ್ತೊಂದು ಬತ್ತ ಗಾಯ್ಸ್ ಎಂಕ್ಲು ಪೋದು ಕೋರಿ ಕೊನದು ಬತ್ತ ಅಂಚರಿ ಎಂಕೊಂಜಿ ಕೂತಿತ್ತು ಇಲ್ಲ
ಒಂದು ಪುಷೋ ಕುಣಿತಿದ್ದಾರೆ ಹಿಂಗೆ ಮಸ್ತ್ ಇಷ್ಟ ಕ್ಯಾಂಪ್ ಕೊಯ್ಯೊಂದು ಇದೊಳೆ ಹಲೋ ಗುಡ್ ಮಾರ್ನಿಂಗ್ ಮಾತೆರಿಗ್ಲಾ ಎಂಚೆಲ್ಲರ ಪೂರ ಬೊಕ್ಕ ಮಾತೆರಲ್ಲ ಚಾಂಡೆ ಎನ್ನಿ ಸಿಂಪ್ಲಿ ಅದು ಒಂಚೂರು ಕುಜಲ್ ಕಟ್ಟಿದೆ ತುಕ್ಕ ಹೆಂಚ ಪೂರ ಹಾಪುನೊಂದು ಇಂಚ ಕಟ್ಟಿ ನಾರ್ಮಲ್ ಅದು ಇಂಚ ಕಟ್ಟುವನಿ ಪಲವರ ಮನಸ ಅಂಡ ಇಂಚ ಕಟ್ಟಿನಿ ಬೊಕ್ಕ ಒಂದು ತುಂಡು ಮಲ್ಲಿಗೆ ಎತ್ತಣ ಉಂಡು ಮುಚ್ಚಿ ತುಂಡಿತ್ತಿರ ಅವ ಅಮ್ಮನಗ್ಲಿ ದೀಯನು ದೇ ಅಂಚ ಅದು ಇಂಚ ಎಂಚದು ಎಂಚ ಪೂರ ತೋಜುಡು ತೂಕ ಅಂದೆ ಪಂಡದು ಐತೆಂದು ಸ್ಮೂದಿಂಗ್ ಮಂತಿ ಬೋಕ ಹಿಂಗೆ ಮಸ್ತ್ ಕುಜಲ್ ಪೂರ ಆತುಂದು ಹಾಪುಜಿ ಕುಜಲ್ ಶುರು ಉದ್ದಲ ಬತ್ತ ತೊಂದರೆ ಅಜ್ಜಿ ಕುಜಲ್ ಕೆಲವು ಸಲ ಹೇರ್ ಫಾಲ್ ಹಾಪುಂಡು ದಾದ ಮನ್ಪುಡತೆ ಅವು ಕೆಲವು ಹಿಟ್ ಜೀವ ಬೊಕ್ಕ ಎತ್ತದ ವೆದರ್ಗೆ ಪೂರ ಅಂಚ ಹಾಪುಂಡತೆ ಬೊಕ್ಕ ದಾದ ಪಂಡ ನಂಡ ಹೆಂಗೆ ಕಮೆಂಟ್ ಏರ್ಲ ಮನ್ಪುಜೇರು ಕಮೆಂಟ್ ಮಾಡ್ಬೇಡಿ ಕೆಲವು ಮನ್ಪೇರು ಅಧಿಕ ಪ್ರಸಂಗಿತನ ಅಂಚ ಕಮೆಂಟ್ ಅವು ಪೂರ ದಾದೆ ಕೈಗೆ ನಮ್ಮ ರೀಪ್ಲೈ ಕೊರ್ಪುಜ ಮಲ್ಡೇಜಿ ಅವು ಅಕ್ಕಲ ಇಷ್ಟ ನಮ್ಮ ದಾದ ಮನ್ಪೇರಲ್ಲ ಆಪುಜಿ ಕೆಲವರು ಬ್ಯಾಡ್ ಕಮೆಂಟ್ ಪಾಡುವಿರು ದಾದ ಮನ್ಪುಣ ಈ ಕತೆ ಮಾತೆಲ್ಲ ಒಂದೇ ರೀತಿ ಉಪ್ಪುಜೇರು ಸ್ವಭಾವ ಚೇಂಜ್ ಉಪ್ಪುಡತೆ ಯಾರು ತಿಳಿದೆ ಡ್ಯೂಟಿ ಪಿದಾಡ್ನ ಆತೆ ಹೆಂಗಿತೆ ಬಸ್ ಇತ್ತೆ 49ಗೆ ಬಸ್ ಉಂಡು 49 ಲಾಬ್ಲು 51 ಲಾಬ್ಲು ರಾಶಿ ಇತ್ತೆ 42 ಮೋಸ್ಟ್ಲಿ ಆಣ ಅಂದು ಡೌಟು ಏನಿಕ್ಕೆ ನಾಯಿ ತೋರಿಸ್ಬೇಕು ಅಂದಿತ್ತೆ ಕೋಡ ಇನ್ನೇ ಬುಡ್ತಿಜೇರು ತುಲೆ ಆಯಿ ಇಲ್ಲದಾರ ನಾಯಿ ಬುಡ್ತಿಜೇರು ಅವು ನಾಯಿ ಇಲ್ಲ ತುಂಬ ಈಜೇರು ಬೊಕ್ಕದಾದ ಬಣ್ಣಂಡ ಎನ್ನ ಚಾಪುರ ಅದು ಪಿದಾಣ್ಣಿ ಎಂಕ ಸೇಮೆದಡ್ಡೆ ನಿಕ್ಲದ ಆದೈತೆ ತಿಂಡಿ ಕಮೆಂಟ್ ಮುಖಾಂತರ ತೆರಿಪಾಲೆ ಯಾನ್ ಪೋಪುರ ಮುಲ್ಪ ಸೀನರ್ ತೂದುಪ್ಪರು ತುಲೆ ಇದೇ ಪೋಪುರ ಪ್ಲೇಸ್ ಪೂರ ಸಾರಿ ಗಾಯ್ಸ್ ಚೂರು ವೀಡಿಯೋ ಮಂತೆ ನಾರ್ಮಲ್ ಅದು ಸಿಂಪ್ಲಿ ಅದು ನಿಮಗೆ ಲಾಗ್ ಪಾಡುವೆ ನೀನು ಪಾಡುವೆನಾ ಓಕೆ ಬೈ 2 days ಓಕೆ ಬಾಯ್